ಟ್ರೈ ಮಾಡ್ಬೇಕ ಅಂಚನೆ ಎಡ್ಡೆ ರೀತಿ ಪಿದೈಡೆ ಎಡ್ಡೆ ರೀತಿ ಬರ್ಸ ಲಕ್ಷಣ ಉಂಡು ಎಕಡೆ ಕೊಲ್ಪು ಎಡ್ಡೆ ರೀತಿ ಬರ್ಸ ಬತ್ತಂಡು ಇತ್ತೆಲ್ಲ ಬರ್ಸ ಬತ್ತಂಡು ಅಂಚನೆ ಇನಿದಾಯ್ತ ಫೇಶಲ್ ಪಂಡ ಇನಿ ನಮ್ಮ RCBಲ ಪಂಜಾಬ್ಲ ಫೈನಲ್ IPL ಮ್ಯಾಚ್ ಎನ್ನ ಮನಸ್ಸು ಬಂದ್ಪುಡು ಇನಿ ನಮ್ಮ RCB ಗೆಲ್ಪುಂಡು ಪಂಡದು ಮನಸ್ಸು ಬಂದ್ಪುಡು RCB ಗೆಲ್ಪುಂಡು ಪಂಡದು ಅಂಚನೆ ಬಾರಿ ಪೊರ್ಲದ ಮ್ಯಾಚ್ ಆದ ಬೀನಿ 7 ಶುರು ಆತ ಬರ್ಸ ಬರಿಯರ್ ಅಲ್ಲಿ ಒಂಜಿ ಬರ್ಸ ಬರಿಯರ್ನೇ ಬಲ್ಲಿ ಅಂಚನೆ ಇನಿ ಪೊರ್ಲುದ ಒಂಜಿ ಮ್ಯಾಚ್ ಆದ RCB ಗೆಲ್ಪುಂಡು ಫಸ್ಟ್ ಕಪ್ ರಡ್ಡ್ ಟೀಮ್ಗಳ ಫಸ್ಟ್ ಕಪ್ ಭಯಂಕರ ಫೈಟ್ ಇಂತ ಮ್ಯಾಚ್ ಅಂಚನೆ ಗಂಟೆ ಕರೆಕ್ಟ್ ಪದ್ರಡ ಇರುವ ಪದ್ರಡ ಅರ ತೋಜೋಡು ಇದು ಲ್ಯಾಪ್ಟಾಪ್ ಗಂಟೆ ಸರಿ ಫ್ರೆಂಡ್ಸ್ ನೆಟ್ ಪದ್ರಡ ಇರುವ ತೂಪೌಡು ಸರಿಪು ಗಂಟೆ ಅಂಚನೆ ಕೋಡೊಂಜಿ ಟ್ರೈಲರ್ ತೂತದ ఆయన ಕುದರ ಪಂಡಡ ಮರ್ತಲು ಫ್ರೆಂಡ್ಸ್ ಮರ್ತಲು ಇದಾಯ್ತಾ ನೆತ್ತೆರೆ ಕೆರೆ ಅವು ಸೂಪರ್ ಟ್ರೈಲರ್ ನಾನೊಂಜಿ ಟ್ರೈಲರ್ ಮುಳೋ ತೀಯನೆ ఆయన ತೂಕ ನಿಖಿಲ ತೂಯರ ಜನ ಬಂಡ ನೆಟ್ ಸ್ಕ್ರೀನ್ ಶೇರ್ ಇಜ್ಜಿ ಫ್ರೆಂಡ್ಸ್ ವಾ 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 ದಂಡನ ದಂಡ ಗಂಟೆಗಳು ಬೇರೆ ಸುಮಾರು ಟಾಸ್ ಸ್ಕೂಲ್ ಲೀಡರ್ ಟ್ರೈಲರ್ ಏನು ತೂಕಣ ಆ ಮೂವಿ ಬತ್ಸನ್ ಅವರ ನೆಟ್ ಸ್ಲೋ ಭಯಂಕರ ಸ್ಲೋ ಫ್ರೆಂಡ್ಸ್ ಆ ನಿಖಿಲ್ ಪೂರ ಎಂಚೊಲ್ಲರು ಪಂಡದು ಕಮೆಂಟ್ ರೀತಿರು ಪಂಡ್ಲೆ ಅಂಚನೆ ನಿಖಿಲ್ ಉರುಡು ಬರ್ಷ ಪೂರ ಬರ್ಸ ಎಂಚ ಉಂಡು ಪಂಡದು ಪಂಡ್ಲೆ ಭಯಂಕರ ಬೈಪುಂಡು ಫ್ರೆಂಡ್ಸ್ ಅಂಚನೆ ಕರೆಂಟ್ ಬರಲ್ಲ ಕರೆಂಟ್ ಪೋಂಡ ಲ್ಯಾಪ್ಟಾಪ್ ಚಾರ್ಜರ್ ಮುಗಿಯು ಫ್ರೆಂಡ್ಸ್ ಚಾರ್ಜ್ ಮುಗಿಯು ಚೂರ್ ಸ್ಲೋ ಸುರಾಣ ತೂಕ ನೆಟ್ ಸ್ಲೋ ಭಯಂಕರ ಸ್ಲೋ ಸುರಾಂಗ್ ಸ್ಕೂಲ್ ಲೀಡರ್ ಸರಕ ಮೂರು ರಿಲೀಸ್ ಆತನ ತೋಟಲು ಇದು ಕರೆಕ್ಟ್ ಗೊತ್ತು ಬುಕ್ಕ ಏನು ಪಕ್ಕ ಆರ್ಸಿಬಿ ಫ್ಯಾನ್ ಹೀರೋ ಸುನಿಲ್ ಕುಮಾರ್ ಎಮ್ ನೆಟ್ ಸ್ಲೋ ಆಗುದು ಭಯಂಕರ ಸ್ಲೋ ಆಗುದು ಫ್ರೆಂಡ್ಸ್ ದಾನತ್ತು ಅವ್ರ ಅಡ್ಡೆ ಕನೆಕ್ಟ್ ಅಂತ ಹೇಳಿದ್ರು ಹೀರೋ RCB ಫ್ಯಾನಾ ನಾನು ಗವರ್ಮೆಂಟ್ ಆಗ್ಲಿಕ್ಕೆ ನಾನು RCB ಫ್ಯಾನ್ ಭಯಂಕರ ಸ್ಕೂಲ್ ಲೀಡರ್ పక్కా అన్న మనసు అనుకుడు ఈయన RCB గెలుపును పండుగ అడ్డుల కప్పు తెప్పి చేత తూక బుక బయ్యడు ఏలరెక్కు తూక మ్యాచ్ ఏర్లా తూలే పుల్లు నెక్స్ట్ స్లో అవునుండు స్కూల్ సైడ్ పాడుక సైడ్ వచ్చి ನಾನೊಂದು ಟೀಚರ್ ತೂವಲ್ಲ ಏನು ಪುದರ ಇದಂದ ಕಟ್ಟೆ ಮಾರು ತೂತು ಜನ ಸರಿಯಾದ ತೂತಿದ್ದೆ ಅವಳು ಇತ್ತನು ಸರ್ಚ್ ಹಾಕ ಕಟ್ಟೆ ಮಾರು ಕಟ್ಟೆ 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 ಮಾರು ನೋಡಿ ಫ್ರೆಂಡ್ನೊಟ್ಟಿಗೆ ಉಳಿದು ತೂತೆ ಹೇಳಿದ್ರೆ ಮಾರುತ್ತಾನೆ ವೈಟ್ ಟೀಚರ್ ನಮ್ಮೂರುಂಡು
ಕಟ್ಟೆ ಮಾತುಲು ಮೂವಿ official teaser. ಸೌಂಡ್ ಇರ್ಕ ಸರಿ ಬರ್ಸ RCB ಕೊಂಚ ಇನ್ನುಂಟು ಬರ್ಸ RCB ಮ್ಯಾಚ್ ಅನ್ನ ಬರ್ಸಾಕು ಅದಾ ಕಟ್ಟೆ ಮಾರ್ ಸೇಮ್ ಶಾಟ್ ಅದ ಕೊಡದು ಇನ್ನು ಅಂಚನೆ ಉಂಟು ಪ್ರಿಯರ ಕಟ್ಟೆ ಮಾರು ತುಳು ಮೀರಾ ಇವತ್ತಂತ ಬೇತುಂಡ ಲೈಟ್ ಹೌಸ್ ಲೈಟ್ ಹೌಸ್ ಕಟ್ಟೆ ಮರ ತೋರತಿಯೇ ಇನ್ನು RCB ಇನ್ನು ಆಂಟ ನಿಕ್ಲೇನ ಹೋಟೆಲ್ ಟೀ ಉಂಟ ಎಂಕ್ಲ ಹೋಟೆಲ್ ಇಜ್ಜನ್ನ ಬಂದಾದ ಮೂಜಿನ ಗೊಲಾತ ನಾನು ಮೂಜತ್ತು ನಾಲಿಂಗೊಲಾನ ತೋಜನು ಬಂದಾದ ಪಕ್ಕ ಬಂದಾದ ಹೋಟೆಲ್ ಉಂದು ಟೂರ್ ಓಪನ್ ಆಪನ ಕೀಪ್ಯಾಡ್ ಹಾಯ್ ಫ್ರೆಂಡ್ಸ್ ಒಂದು ಟೀಸರ್ ತೂಕ ಇನ್ನು ಪುದರ ಇದೆ ಲೈಟ್ ಹೌಸ್ ರಿಲೀಸ್ ಆತ ನಾ ತೋಜನು ಗೊತ್ತು ಈ ಕನ್ನಡ ಮೂವಿ ಅಂಚ ಮನೆಯರಲ್ಲಿ ಬೆಸ್ಟ್ ಮಾಡಿ ಲೈಟ್ ಹೌಸ್ ಸಾಧಾರಣ ಎಡ್ಡೆ ಉಂಟು ಫ್ರೆಂಡ್ಸ್ ಟ್ರೈಲರ್ ಲೈಟ್ ಹೌಸ್ ಸೂಪರ್ ಉಂಟು ಲೈಟ್ ಹೌಸ್ ಟ್ರೈಲರ್ ಸೂಪರ್ ಉಂಟು ಪ್ರಕಾಶ್ ಕುಮಿನ ಇದು ರಿಲೀಸ್ ಆತ ನಂಗೆ ಗೊತ್ತಿಲ್ಲ ಸುಮಾರು ಟ್ರೈಲರ್ ಬರ್ತಂತೆ ಕನ್ನಡ ತುಳು ಪೂರ ನಮಗೆ ಯೂಟ್ಯೂಬ್ ನಾನು ಸುಮಾರು ಬರ್ತಂತೆ ಟ್ರೈಲರ್ ರಿಲೀಸ್ ಆದ್ರೂ ಗೊತ್ತಾಗ್ತದೆ ಪೂರ ಒಂದು ನಮ್ಮ ಆಯ್ತದಾಯ್ತು ಅನ್ಬೋದು ನ್ಯೂಸ್ ಐತೆ ಅವನಂತೂ ಅಷ್ಟು ಕಾಂತಾರ ಅಷ್ಟು ಹತ್ತನೆ ಬ್ಯಾಕ್ ಬರ್ಕ ನೆತ್ತಲಿ ನಾನು ಬೇಕು ಓಕೆ ಚೂರು ಒಂದು ನೆಟ್ಟ ಈ RCB ಫ್ಯಾನ್ ಏರೋ ರೀತು ಒಂಜನ ತೋಂದು ಏರು ಬಂಡದು ಗೊತ್ತಜ್ಜಿ ಅವರ ಆಯ್ವನ್ಪ್ಲೆಗೆ ಮಾರೇನ ಸುನಿಲ್ ಕುಮಾರ್ ಯೂಟ್ಯೂಬ್ ತುಳು ಟ್ರೈಲರ್ಸ್ ಓಕೆ ಫಸ್ಟ್ ಅತನ ಅಂತ 45 ಏನು ತೂತೆ ಸಾಧಾರಣ ಉಂಟು ಎತ್ತದೈತುಂಡು ಮಾದೇವ ಆ ಸಾಂಗ್ ಅದ ಮೀರಾಯ್ ಅದು ಅಂತೂ ತೂತೆ ತೀರ ಖುಷಿ ಉಂಟು ಫ್ರೆಂಡ್ಸ್ ಮೀರಾಯ್
11 മുക്കാൽ വന്നിട്ടുണ്ട്. 11:06 ഫ്രണ്ട്സ്. മുക്കാലാകാൻ പറ്റും. ജയറാം యబా నిరై ట్రైలర్ తెలుగుడు టీచర్ లేదు సూపర్ ఉంది. మీరు చూదుపరు అందులో సూపర్ ఉంది ట్రైలర్. మంచి మనవచ్చు అయ్యా ఈ సీన్ కలికి అట్లా అవే నెట్వర్క్ మాట్లాడారు చూడు కలికి విధ కలికి ఇక ఇక సూపర్ అసలు మంచి రివ్యూస్ వచ్చి సూపర్ అవుతాయి. అంటే హీరో క్యారెక్టర్ మళ్ళీ అందించి క్యారెక్టర్ డిజైన్ అది ఏది హనుమాన్ కార్తిక్ చెప్పమని సెప్టెంబర్ 5 రిలీజ్ ఫ్రెండ్స్ థియేటర్. ಸೂಪರ್ ಟೀಸರ್ ಸೂಪರ್ ಉಂಟು ಅಂಚನೆ ಬೇರೆ ಆಯ್ತುಂಡು ಇದು ಮಲ್ಲ ಕಿಕ್ ಖುಷಿ ಏನಂತ ಫಸ್ಟ್ ಲೈವ್ ಅನ್ಬಿಡತ್ತ ತಾಯ್ತ ಬಾದರ ಎಂಕೇ ಗೊತ್ತುಜಿ ಫ್ರೆಂಡ್ಸ್. ಕಿಂಗ್ಡಮ್ ಸುಮಾರು ಬತ್ತಂದ ಟ್ರೈಲರ್ ತು ಕಂಚದ ಟ್ರೈಲರ್ ಲವ್ಲಿ. ಕುಬೇರ ಟ್ರಾನ್ಸ್ ಕುಬೇರ ಒಂದು ಟೀಸರ್ 17 ಫುಲ್ ಉಳ್ಳೇನು ಡಯಲಾಗ್ ದಾಲೈತೆ ಕುಬೇರ ಬೇಪ ರಿಲೀಸ್ ಎಲ್ಲ ಈ ವಾರ ರಿಲೀಸ್ ನಮಗೆ ನಾದಿ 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 ಈ ಮೂವಿ ಧನುಷ್ ಭಯಂಕರ ಪದ ಅಂದ್ರೆ ತೋಜು ಕ್ಯಾರೆಕ್ಟರ್ ಬೆಗ್ಗರ್ ಅದು ಕುಬೇರ ಒಂದು ಪದ್ಯ ಐತೆ ಫುಲ್ ಟೀಚರ್ ಕುಬೇರ ದೇಪ ರಿಲೀಸ್ ಬೇತನೆ ಕೊಯ್ ನಮ್ಮ ಟ್ರೈಲರ್ ಮಗ ತೋಂದು ಕೊಯ್ ಸುಮಾರು ವಾರ್ ಟು ಹೆಂಗೆ ಮಲ್ಲ ತೂತೆ ಮಲ್ಲ ಹೆಂಗೆ ಇಂಟ್ರೆಸ್ಟ್ ಆಯ್ತು 3 ಮಾರ್ಕ್ ಅವ್ರು ರಿಲೀಸ್ ಆದ ಥಿಯೇಟರ್ ಉಂಟು ಬೇತದೈತೆ ಉಂಟು ಯಾನೊಂಜಿ ಸೀಸನ್ ತೂತೆ ಒಂಜಿ ಕೇರಳ ಐನ ಸೀಸನ್ 2 ದ ಟ್ರೈಲರ್ ಹೊತ್ತಂತು ಟ್ರೈಲರ್ ಟೀಸರ್ ಅವನು ಸೀಸನ್ 2 ಕೇರಳ ಕ್ರೈಮ್ ಫೈಲ್ಸ್ ಅಂತ ಒಂಜಿ ಅಜೋರ್ಗಿಸ್
ಕಡೆ ಪಂಡ ಎನ್ನ ಬುದ್ರ ಅಶ್ವತ್ಥಜಿ ಪಂಡ ಏನ ಕಾಸರಗೋಡಿದೆ ಅಂಚನೆ ಇಂದೇನು ಫಸ್ಟ್ ಲೈವ್ ಎಂಚಾತನ ಗೊತ್ತು ಏನ ಎಲ್ಲಿ ಕ್ರಿಯೇಟ್ ಮಾಡ್ತಾರೆ ನೆಟ್ ಕನೆಕ್ಟ್ ಆಗುದು ಅವ್ರು ರೀಕನೆಕ್ಟ್ ಆಗುದು ಉಂಡು ಅಂಚನೆ ಯಾನ್ ಇತ್ತಿನ ದಿನ ಇಡೀ ಉಂಟಾಗ ದಾಯಮಂಡಲ ಪಕ್ಕದ ಕನೆಕ್ಟ್ ಆಗುದಿಜ್ಜಿ ನೆಟ್ ಅವರ ಆಫ್ ಆಫ್ ಇಷ್ಟ ಕಡಕ ಇಲ್ಲ ಚೂರು ಕಾಮಿಡಿ ರೀತಿ ಅಂತ ನಾವು ಲೈವ್ ಕೊಣಕ್ಕ ಫಸ್ಟ್ ಲೈವ್ என்னோட அட்டை பேர் ஆப்பிச்சு சென்னை ஆப்பினேன் மொபைல் அது லைவ் பண்ணுறேன் அஞ்சா அட்டாங்க ஒரிஜென்டலுக்கு ஆப்பிச்சு ವರ್ಟಿಕಲ್ ಒರಿಜೆಂಟಲ್ಗೆ ಆಪಿச்சு ಲಾಕ್ ಬರೋದು ಒರಿಜೆಂಟಲ್ ಅಂತಂದು ಮತ್ತೆ 18 ನಿಮಿಷ ವಿಡಿಯೋ ಉಂಟು ಆಯ್ತು 18 ಮಿನಿಟ್ ದಾಲೆಚ್ಚಿ ಪೊಕ್ಕಡ ಏನು ಮೋನೆ ಮಾತ್ರ ತೂಡ ತೆಗೋದು ದಾಲೆಚ್ಚೇಟ್ ಒಂದು ಸಾರಿ ಬರ್ಪೋಯಿ ಸೀಸನ್ 2 ಬರ್ತಂಡು ರಾಣಾ ನಾಯುಡು అయినా ಅವು 20ಗೆ ಬಂದಿರು ಎಡ್ಡೆತ್ತಿನ ಸೀಸನ್ 2 ಜಪ್ಪ ಅವನಿದ ಅನ್ನೊಂದು ഞാൻ ക്രിക്കറ്റ് ഒപ്പിയാറോ ಚಂದ್ರಾಸ ಅವು ತೂತ ಅವು ಬತ್ತಂಡ ಓಟಿ ಹಿಡಿದು ತೋಜನೆ ಅವರನ್ನು ತೂತ ವೀರಚಂದ್ರ ಆಶ ಯಕ್ಷಗಾನ ಆನೆಗುಡ್ಡೆ ಶ್ರೀ ವಿನಾಯಕ ಅದಲ್ಲ ಆ ಸೀನ್ ಸೂಪರ್ ಉಂಟು ಇನ್ನೊಂದು ಯಕ್ಷಗಾನದ ಅಂತಾನೆ ಮೂವಿ ಇದು ಬರ್ತದೆ ನಾವು ಉಂಟು ಇಚ್ಛಾನೆ ಅಂಚನೆ ಯಾನೆ ಈ ಲೈವ್ನ ಎಂಡ್ ಮನ್ಪೆ ನಾನು ಬಂದ ಜಸ್ಟ್ ಒಂದು ಟ್ರೈ ಮಾಡ್ತಾನೆ ಆತ್ತೆ ಒಂದು ಕರೆಕ್ಟ್ ನೆಟ್ ತೆಗೊಂಡು ಜನ ವರ್ಕೌಟ್ ಆಪುಜಿ ಲೈವ್ ಅಂಚನೆ ಇತ್ತ ನೆಟ್ ಉಂಡು ಆಡ ರೀಕನೆಕ್ಟ್ ಆಗುದು ಸ್ಲೋ ಆಗುದು ಈ ರೂಮ್ದಲ್ಲಿ ಮಲ್ಲ ರೀತಿ ಜಿಯೋ ನೆಟ್ ಇಜ್ಜಿ ನೆಟ್ ಹೋಗ್ಬಿಟ್ಟು ಬಂದ ಅಲ್ವಾ ಕಿಚನ್ ಉಂಡು ಕಿಚನ್ ಲೈವ್ ಒಂಜಿ ಅಪ್ಪ ಬಚ್ಚರೆನ್ನ ಪೂಡು ಉದ್ದನ ಒಂಜಿಂದನು ಕಲ್ಲು ಅಲ್ಪದಿಂದ ಮಾತ್ರ 2 MB 3 MB ನೆಟ್ ಹೋಗ್ತಾನೆ ಓಲ ನೆಟ್ ದಿಕ್ಕುಜಿ ಮೂಲೆ ತುಕ ಏರ್ಟೆಲ್ ಗೆಡ್ಡೆ ಸಾಧಾರಣ ಸ್ಪೀಡ್ ಉಂಡು ಐದು ದುಃಖ ವೀಕ್ ಸ್ಪೀಡ್ ಉಂಡು ಬಂದ ವೋಡಫೋನ್ ಗೆಡ್ಡೆ ಸ್ಪೀಡ್ ಉಂಡು ಮೂಲು ಎಡ್ಡೆ ಸ್ಪೀಡ್ ದಿಕ್ಕು ನಮ್ಮ ಓಳು ಕುಳ್ಳಲ್ಲ ವೋಡಫೋನ್ ಗೆಡ್ಡೆ ಸ್ಪೀಡ್ ಉಂಡು ಮೂಲು ಜಿಯೋಗ 10 ಸೆಟಪ್ ಆಯ್ತು ಜಿಯೋ ತಿಕ್ಕನೋಡು ಉಂಟ ಅವಳು ಕಿಚನ್ ಅವಳು ಅಪ್ಪ ಪೂಳು ಗುದ್ದುನ ಇಂದು ಕಲ್ಲು ಉಂಟು ಐಟ್ ದಿಕ್ಕು ಇಟ್ಟರೆ ದಿಕ್ಕುಜಿ ನೆಗ್ಲ ಫೆಸಿಲಿಟಿ ಅವು ಜನೆ ಜಸ್ಟ್ ಟ್ರೈ ಮಾಡ್ತೀನಿ ಆತೆ ಎಲ್ಲದಕ್ಕ ಬಾಯ್ ಬಾಯ್